ನಮಸ್ಕಾರ ಬಂಧುಲೆ, ಸ್ಟಾರ್ ತುಳುನಾಡು ಚಾನಲ್ಗೆ ಸ್ವಾಗತ. ಬಂಧುಲೆ, ಪ್ರತಿ ವರ್ಷ ಸೋನ ತಿಂಗಳು ಬರ್ಪುನ ಪರ್ಬ ಈ ರಕ್ಷಾಬಂಧನ. ಇಂದು ಒಂಜಿ ಸಹೋದರ ಸಹೋದರಿ ನಕ್ಲೆನ ಪವಿತ್ರ ಸಂಬಂಧನ ತೋಜಿಪಾಬುನಂಚಿನ ಒಂಜಿ ಪರ್ಬ. ಅಂಚನೆ ಬಂಧುಲೆ, ಖಾಲಿ ನಮ್ಮ ತುಳುನಾಡು ಅತ್ತಂಡ ಕರ್ನಾಟಕದ ಮಲ್ಪುನ ಪರ್ಬ ಮಾತ್ರ ಅತ್ತು, ಇಡೀ ನಮ್ಮ ಭಾರತ ದೇಶೋಡೆ ಮಲ್ಪುನ ಪರ್ಬ. ಇಂದು ಸಂಗಡಿ ನಕಲು ಅಣ್ಣನ ಮಣಿ ಕಟ್ಟುಗು ರಾಖಿ ಕಟ್ಟುದು ದೀರ್ಘಾಯುಷ್ಯವಾದ ಅಣ್ಣೆ ಇಪ್ಪಡು ಪಂಡದು ಪ್ರಾರ್ಥನೆ ಮಲ್ತದು ಕಟ್ಟುನ ಒಂಜಿ ಪರ್ಬ. ಬಂಧುಲೆ, ಈ ರಕ್ಷಾಬಂಧನಗೆ ಸುಮಾರು ದಂತ ಕತೆ ಉಂಡು. ಅಂಚಾದು ಒಂಜಿ ಕತೆ ದಾದಾ ಪಂದು ತೂಕ. ಬಂಧುಲೆ, ಹಿಂದೂ ಪುರಾಣದ ಪ್ರಕಾರ ಮಹಾಭಾರತದ ಪೊರ್ತುಡು ಈ ರಕ್ಷಾಬಂಧನದ ಇತಿಹಾಸ ಶುರು ಆಪುನು ಪನ್ಪೇರು. ಮಹಾಭಾರತದ ಪೊರ್ತುಡು ಸುದರ್ಶನ ಚಕ್ರ ತತ್ತದು ಕೃಷ್ಣನ ಕಿನ್ನಿ ಬೆರಲಿಗೆ ತಾಗದು ಕಿನ್ನಿ ಬೆರಲಿಡು ಕಂಡಾಪಟ್ಟೆ ನೆತ್ತೆರುಪು ಹೊಂದಿಪ್ಪುಂಡು. ಐಕ್ ಬೋಡಾತು ದ್ರೌಪದಿ ಕೃಷ್ಣನ ಮಣಿಕಟ್ಟುದ ಮಿತ್ತು ಒಂಜಿ ಕುಂಟು ದೊರ್ಬಡಿನ ಕಟ್ಟುಬೇರು. ಅಂಚಾದು ನೆತ್ತೆರುಪಿದೈ ಪೋಪುನವು ಕಮ್ಮಿ ಆಪುಟು. ಅಂಚನೆ ಕೃಷ್ಣಾದೇವರು ದ್ರೌಪದಿನ ಈ ಕಾಲಜಿನ ಇಡೀ ಜಗತ್ತು ನೆಂಪು ದೀವನೊಡು ಪನ್ಪೇರು. ಅಂಚನೆ ಐಕ್ ರಕ್ಷಸೂತ್ರ ಪಂದು ಪನ್ಪೇರು. ದುಶ್ಯಾಸನೆ ದ್ರೌಪದಿನ ಸೀರೆನು ವೈಪುನಗ ಶ್ರೀಕೃಷ್ಣೆ ದ್ರೌಪದಿನ ಮಾನ ಕಾಪಾಡ್ಬೇರು. ಅಂಚನೆ ರಕ್ಷಾಸೂತ್ರ ಕಟ್ಟುನ ಸಂಗಡಿನ ರಕ್ಷಣೆ ಮಲ್ಪೇರು. ಐಡ್ದು ಬುಕ್ಕ ಈ ರಾಖಿ ಕಟ್ಟುನ ಒಂಜಿ ಕ್ರಮ ಶುರು ಆಂಡು ಪಂದು ಪನ್ಪೇರು. ಬಂಧುಲೆ, ರಕ್ಷಾಬಂಧನದಾನಿ ಸಂಗಡಿ ಅಣ್ಣಗೆ ಆರತಿ ಮಲ್ತದು ರಾಖಿ ಕಟ್ಟೋಡ್ಗೆ. ರಾಖಿ ಕಟ್ಟುನಾಗ ಹರಿವಾನಡು ಅಕ್ಷತೆ, ಕುಂಕುಮ, ಶ್ರೀಗಂಧ, ಚೀಪೆ ತಿಂಡಿ ಅಂಚನೆ ಆರತಿ ಇಪ್ಪೋಡು. ಅಣ್ಣಗೆ ಆರತಿ ಮಲ್ತದು ತರಕ್ಕೆ ಅಕ್ಷತೆ ಪಾಡ್ದು ಕುಂಕುಮ ಬುಕ್ಕ ಗಂಧನು ಮುಂಡೋಗುದಿದ್ದು ರಾಖಿ ಕಟ್ಟದು ಬುಕ್ಕ ಚೀಪೆ ತಿಂಪೋಡ್ಗೆ. ಇಂದು ಬಂತುಲೆ, ರಾಖಿದ ಬಗ್ಗೆ ಎಂಕ್ ತೆರಿನ ಮಟ್ಟದ ಮಾಹಿತಿ ನಿಕ್ಲೆ ಕೊರೊಂದುಲ್ಲೆ. ಅಂಚನೆ ನಿಕ್ಲೆಗೆ ತೆರಿದಿತ್ತಿನ ಮಾಹಿತಿನಿ ನಮಕ್ ಕಮೆಂಟ್ ಮನ್ಪುಲೆ. ಅಂಚನೆ ವಿಡಿಯೋನು ಆಯ್ನಾತಿ ಜನಕ್ಕೆ ಶೇರ್ ಮನ್ಪುಲೆ. ಅಂಚನೆ ವಿಡಿಯೋನು ಲೈಕ್ ಮನ್ಪುಲೆ ಬಂತುಲೆ. ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮನ್ಪುಲೆ ಬಂತುಲೆ. ಜೈ ಹಿಂದ್, ಜೈ ತುಳುನಾಡು.